ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಎಂಕುಲ್ ದೂರನ ಪೋವೊಂದುಲ್ಲ ದೂರ ಗೊತ್ತುಂಡೆ ಎನ್ನ ಫೇವ್ರೇಟ್ ಪ್ಲೇಸ್ ಬ್ಯಾಂಗ್ಳೂರಿಗೆ ಪೋವೊಂದುಲ್ಲ ದಾನೆ ಸಡನ್ ಆಗಿ ಬ್ಯಾಂಗ್ಳೂರಿಗೆ ಪೋವೊಂದುಲ್ಲ ರನ್ ಕೇಂಡ ಐಕೆ ಎನ್ನೋ ಥರ ಆದಪ್ಪುಂಡು ನಿಕುಲು ಈ ವಿಡಿಯೋನ ಕಂಪ್ಲೀಟ್ ಆತುಂಡ ನಿಕುಲಿಗೆ ಗೊತ್ತಾಪುಂಡು ದಾಯಿಗಂದು ಅಂಚೆನೆ ಎನ್ನೋ ಫ್ಯಾಮಿಲಿ ದೊಟ್ಟು ಟೈಮ್ ಸ್ಪೆಂಡ್ ಮಲ್ದಿನ ಅಂಚಿನ ಕೆಲವೊಂಜಿ ಬ್ಯೂಟಿಫುಲ್ ಆಯ್ನ ಮೂಮೆಂಟ್ಸ್ನ ಕ್ಯಾಪ್ಚರ್ ಮಲ್ತದ್ದು ನಿಕಲ್ ನೋಟು ಶೇರ್ ಮಂತೊಂದುಲ್ಲೆ ಎಂಕಂತೂ ಈ ವಿಡಿಯೋ ನಿಕಲ್ ನೋಟು ಶೇರ್ ಮಲ್ತೊಂದು ಪುನಃ ಮಸ್ತ್ ಖುಷಿ ಉಂಡು ಅಂಚೆನೆ ನಿಕಲಿಗ್ಲೇ ಈ ವಿಡಿಯೋ ತೂದು ಖುಷಿ ಆವೊಂದು ಎನ್ನುವೆ ಇತ್ತೆ ಏಪಲ ಎಂಕುಲು ಬ್ಯಾಂಗ್ಳೂರು ಪೋವರೆ ಎತ್ತಂಡ ಕುಡ್ಲನು ಒಂಜಿ ಅರ್ಲಿ ಮಾರ್ನಿಂಗೇ ಬುಡ್ಪಾವೆ ಬಟ್ ಈ ಸತಿ ಜಸ್ಟ್ ಫಾರ್ ಅ ಚೇಂಜ್ ಅಂದೆನ್ನಲೆ ಎಂಕುಲ್ ಬಯ್ಯ 5:30 ಗಂಟೆಗೆ ಕುಡ್ಲ ಬಿಡ್ತೀನಿ ಸೊ ಬ್ಯಾಂಗ್ಳೂರ್ ಮುಟ್ಟುನಾಗ ಇಟ್ ವಾಸ್ 2:00 ಮಿಡ್-ನೈಟ್ ಆದಿತ್ತಂಡು ಕಾಂಡೆ ಟ್ರಾವೆಲ್ ಮಲ್ಪುನ ಒಂಜಿ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್ ನೈಟ್ ಟ್ರಾವೆಲ್ ಒಂಜಿ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್ ಬಟ್ ರಡ್ಡೆಲ್ಲ ಮಸ್ತ್ ಶೋಕ್ ಉಪ್ಪುನವೆ ಇತ್ತೆ ಹಾಸನ ಮುಟ್ಟುನಾಗ ಎಂಕುಲ್ 9:30 10 ಆದಿತ್ತಂಡು ಬಂಜಿ ಒಂಜಿ ಕೇನು ಜೈಕ್ ಬಾಡ ಆದೇ ಆಪುಂಡು ದಾದಾಂಡಲ ಫುಡ್ ಬುರೊಂದು ಎಪ್ಪೋಡು ಸೊ ಹಾಸನಡಿ ಈ ಒಂಜಿ ಹೋಟೆಲ್ ಜತ್ತದ ಎಂಕಲ್ನ ಡಿನ್ನರ್ನು ಮುಗಿತಾ ಆ್ಯಂಡ್ ಲುಕ್ ಎಟ್ ದಟ್ ಕನ್ನಡ ಬೋಟ್ಸ್ ಬ್ಯೂಟಿಫುಲ್ ಅತೆ அவருடைய முதல் மகன் தான் திரு ஜெயக்குமார் அவர்கள். இந்த நேரத்தில் அவர் முயற்சி அளிக்கிறேன். அதுக்கு அடுத்ததாக என்னுடைய பெரியப்பா மகன் ஜாய்சக்தி அவர்கள் தான். உறவுகள் யாவருக்கும் ஆண்டவர் தாமே அவரை கரம் பிடித்து கர்த்தர் மேல் உன் பாரத்தை வைத்து விடு, கர்த்தரை பற்றிக்கொள், உன் சுமை பாரங்களை அவரிடத்தில் கொண்டு வந்து வைத்து விடு, ஒருபோதும் உன்னை அவர் கைவிடாத 55:22 சங்கீதம் சொல்லுகிறது போல கர்த்தர் காத்திட வழி நடத்திட தடுமாறும் வேளையில் கரம் பிடித்து தூக்கி நிறுத்திட கூடவே இருக்கிறார். அவரை ஏற்றுக்கொள், அவரை தாங்கி பிடித்து ಓಕೆ ಇತ್ತೆ ನಿಕಲಿಗೆ ಮಾತಿರೆಗ್ಲ ಗೊತ್ತಾಡತ್ತೆ ಎಂಕುಲ್ ದಾಯಿ ಬೈದಿನಿ ಬ್ಯಾಂಗ್ಳೂರ್ಗೆ ಒಂದು ಒಂದೇನು ಅಟೆಂಡ್ ಮಲ್ಪರೆಗೆ ಅಂದೆ ಬೈದಿನಿ ಆ್ಯಕ್ಚುಲಿ ಒಂದೇನ ಸಿಸ್ಟರ್ನ ಫಾದರ್ ಇನ್ ಲಾ ಆರ್ ನಮ್ಮನ್ನು ಮಾತಾ ಬುಡ್ದು ಪೋದು 1 ವರ್ಷ ಆತಂಡು ಬಟ್ ಆ ಟೈಮ್ ಎಂಕಲಿಗೆ ಏರೆಗ್ಲ ಅಡೆಗೆ ಪೋರೆ ಆಜಿ ಡ್ಯೂ ಟು ಸಮ್ ರೀಸನ್ ಸೊ ಅಂಚಾದು ಒಂದೇನು ಮಿಸ್ ಮಲ್ಪರೆನೇ ಬಲ್ಲಿ ಅಂದೆ ಎಂಕುಲ್ ಮಾತೆಲ್ಲ ಬೈದ ಸೀರೆ ಪಾಡ್ದಿನ ಆರೇನ ದೊಡ್ಡಮ್ಮ ಆಯ್ತ ಬರೀಟೆನ ಹಸ್ಬೆಂಡ್ ಆಯ್ತ ಬರೀಟೆನ ಕಸಿನ್ ವೈಫ್ ಬೊಕ್ಕ ಸಿಸ್ಟರ್ ಬೊಕ್ಕ ಎನ್ನ ಪಪ್ಪ ಬೊಕ್ಕ ಒಂದುಲ ಎನ್ನ ಕಸಿನ್ ಬೊಕ್ಕ ಮೋಲು ಎನ್ನ ಕಸಿನ್ ಬ್ರದರ್ನ ಮಗಲು ಬಟ್ ಅಪೋಸಿಟ್ ಸೈಡ್ ಚೇರ್ ಪಾಡ್ದು ಕುಲ್ದಿರತ್ತೆ ಆರ್ನ ಮಗಲು ಆರ್ನ ಹಸ್ಬೆಂಡ್ ಅಲ್ಪ ನಾನೊಂಜಿ ಗ್ಯಾಂಗ್ ಆಫ್ ಬಾಯ್ಸ್ ಕುಲೊಂದು ವನಸ್ ಮಲ್ತೊಂದುಲ್ಲೇರು ಉಲ್ಲೇರು ಆರ್ನ ಹಸ್ಬೆಂಡ್ ಎನ್ನ ಕಸಿನ್ ಬ್ರದರ್ ತೊಚ್ಪಾವೆ ಅಲ್ಲೇ ಮೂಲು ಕನ್ನಡಕ ಪಾಡೊಂದು ನೊಂದುಲ್ಲಿರತ್ತೆ ಆರು ಎನ್ನ ಬ್ರದರ್ ಕಸಿನ್ ಬ್ರದರ್ ಆಯ್ತು ಅಪೋಸಿಟ್ ಸೈಡ್ ಎನ್ನ ಕಸಿನ್ ಸಿಸ್ಟರ್ನ ಹಸ್ಬೆಂಡ್ಲ ಕುಲ್ದೇರು ಬಟ್ ಐ ಕಾನ್ ಶೋ ಯು ದಯಪಂಡ ಅವ್ರ ಅಪೋಸಿಟ್ ಸೈಡ್ ಅಂಚಿ ಮೋನೆ ಪಾಡ್ದು ಕುಲ್ದೇರಿ ಅನ್ ಕ್ಯಾಪ್ಚರ್ ಮಲ್ತುಜಿ ಆ್ಯಂಡ್ ಮೀನ್ ವೈಲ್ ಬ್ಯಾಂಗ್ಳೂರು ಬರ್ಸ ಬರೋದುಂಡು ವಿಚ್ ಇಸ್ ಮೈ ಫೇವ್ರೆಟ್. ಓಯ್ ಒಂದು ಓ ಕೋರಿ ಒಂದು ನಮ್ಮ ಊರ್ದ ಕೋರಿ ತಿರ್ಗೊಂದುಂಡು ಅಂಚಿಂಚಿ ನೀರು ಟರ್ಕಿ ಐ ಆಮ್ ಟರ್ಕಿ ಫೈಟಿಂಗ್ ತುಲೋ ಉಬ್ಬಿರ್ತೀನಿ ಓ ತೂಪುನ್ ತುಲೆ ಏನು ಇಂದೇ ಕುಟ್ಟುನಾಗ ಕೋಪ ತೂಲೆ ಡಿಯರೈಕ್ ದ ಭಾರಿ ಜೋರುಂಡವು
ಇಜ್ಜಿ ಅಲೆ ಉಬ್ಬೇರ್ದು ಇಂಚೋ ತೂಪು ಕೆಕ್ಕಿಲ್ ಪೀಂಟ್ ಅದು ಹೊರ್ದ ಕಣ್ಣೋಡು ಅಚ್ಚು ಓರೆ ಆಯ್ತಾ ಫೆದರ್ಸ್ ಬಿಟ್ ಪಾವಡು ಅಂದು ಭಾರಿ ಜೋರು ತೂಪುಂತುಲ ಅವು ಇಂಚಿ ಬಲ ವಾಕ್ ಅಂಡ್ ಕಮ್ ಶಬ್ದ ಮಂತದ ಇಂಚಿ ಬಲ ತುಕ ಶಬ್ದ ಅನ್ಪೋಚಿ ಅವು ಇಂಚ ದೆರ್ಪು ಉಂಟುಲ್ಲ ಶುಭಕ್ಕ ನಕುಲ್ ಪಿದಾಡಿಯರು ಬಾಯ್ ಬಾಯ್ ಶುಭಕ್ಕ ಇನ್ನು ಕಾರ್ತಿಕನ ಯೂಟ್ಯೂಬ್ ಫ್ಯೂಚರ್ದ ಬಗ್ಗೆ ಡಿಸ್ಕಸ್ ಮಾಡ್ತದಿಲ್ಲ 8 ಮಿಲಿಯನ್ ಸಬ್ಸ್ಕ್ರೈಬರ್ ಅವರು ನಮ್ಮ ಮಸ್ತ್ ಸಪೋರ್ಟ್ ಮಾಡ್ತದಿಲ್ಲ ಅಲ್ಲ ಯೂಟ್ಯೂಬ್ ಚಾನಲ್ಗೆ ಮತ್ತೆ ಒನಸ್ ಮತ್ತೆ ಬತ್ತು ಕುಲ್ಲುದ ಅವೆಲ್ಲ ವಿಡಿಯೋ ದಿತ್ತೊಂದು ಕರೆಕ್ಟ್ ವಿಡಿಯೋ ರೆಡಿ ಆಮೇಲೆ ರೆಡ್ ಕೊಟ್ಟು ಲಿಪ್ಸ್ಟಿಕ್ ಪಾಡ್ದ ಓಪನ್ ಅಲ್ಪಲ್ಲ ದೆಪ್ಪು ರಿವರ್ಸ್ ಮಾಡ್ತೀವಿ ಓ ಅಲ್ಲಿದೆಯಾ ಟಾರ್ಗೆಟ್ ಅಲ್ಲೇ ಹೊಡಿತಾ ಇರೋದಾ ನೀವು I think I hit all the bottles except one more green. That bottle is not it. ಬುಡು ಬಾಲೆ Go for it. I'm going to for the box. Which one you hit? Bottle? Yeah, Which plastic bottle? this thing. Oh my Green god. colors. Near the box. This side. That one. Windy. Ayyo. You just missed. I know I hit before even I aimed. Yeah, you hit it. Yes, sir. Yeah, the plastic. Yeah, it's moving. third one. Thank you. Oh, black Nah. could We have also got one. We got one too. Thank you. ಅಲ್ಲೇ ಸ್ಟ್ರೈಟ್ ಸಿಂಹದ ಮಾಡೋದು ಬೇಟೆ ಬೂರುಂಡ ಬಿತ್ತ ಓ ಸಿಂಹಾದ್ರಿಯ ಸಿಂಹ ಅರೆ ಗೊತ್ತುಂಡು ಅಲೋ Dad and Amma. ಕಮ್ ಆನ್ ಹ್ಯಾಟ್ರಿಕ್ ಓ ಶಿಟ್ ಅತ್ತ ಅವಲೇದಿಲ್ಲ Hit here. ಇಡಿ ಈಗ ನೋಡಿದ್ರೆ ತನಿಷ್ ಮತ್ತೆ ಪೊಪ್ಪನೇ ಸೋಲ್ ಖಚಿತ ಏ ತನಿಷ್ ಒಂಜಿ ಹಾಕದೆ ಅವಾಯ್ ಬೊಕ್ಕ ಪೊಪ್ಪನೇ ಹಾಕಿದೀನಿ ಬೆನ್ಲ ಮೇರ್ಲ ಇನ್ನು ಓಪನೇ ಮಾಡಿಲ್ಲ ಅಕೌಂಟ್ ಪೆನ್ನು ಅಕೌಂಟ್ ಓಪನ್ ಮಾಡಿಲ್ವಾ ಇಲ್ಲ ಅವ್ರಿನ್ ಶುರು ಮಾಡಿದ್ರೆ ಮಾತ್ರ ಕಂಟಿನ್ಯೂಸ್ ಆಗಿ ಬೀಳುತ್ತೆ ನೇಕ್ ಮೂಲದಿಲ್ಲ ಇದು ಲಕ್ ನೇಕ್ ಸ್ಟ್ರೈಟ್ ಉಂಟು ಜೀಜು ಹಾಕುಜೆ ಆಯ್ ಪೂರ ಆಳ್ಮಂತ ಏನ್ ಪಪ್ಪ ಓ ಮೈ ಗಾಡ್ Adile doppunna nalli. ಅಲ್ಲಿ ತಿರ್ದು ಚಾರ್ಜ್ ಮಾಡ್ತಿಲ್ಲ ಬ್ಲ್ಯಾಕ್ ಓ ರಕ್ಷಿತ್ ಗೈಡೆನ್ಸ್ ಪೂರ ವೇಸ್ಟ್ ಆಂಡ ನಾ ಮೂಲದಿಲ್ಲ ನೇಕ್ ಫುಲ್ ಟಾರ್ಗೆಟ್ ನಿಧಾನ ಫಾಸ್ಟ್ ಅವ್ರಿಗೆ ಈಸಿ ಆಯ್ತು ಅಪ್ಪ, ಗಾಡಿ ಮಾಡಿ ಹಂಗೆ. ಈ ಒಂದು ಜ್ಯೂಸ್ ಗೀಟ್ ಮಲ್ಲ ಕಾಂಪಿಟೇಷನ್ ಹಾಕಿದ್ರ ಮತ್ತೆ ಗೇಮ್ ಚೇಂಜರ್ red ಮ್ಯಾನ್ ಹಾಕಿ, red ಹಾಕಿ. ಡ್ಯಾಡಿ ಅತ್ತತ್ತು ಬ್ಲ್ಯಾಕ್ ಚಾರ್ಜ್ ಮಾಡಿ ಕೈತಲ್ಲಿ ತಪ್ಪೋಲೆ ರೆಡ್ Daddy, I'm charcoal. ಓ ಮೈ ಗಾಶ್ ತಮ್ಮ ಇಲ್ಲ. ಪಪ್ಪನಿಂದ ಗೇಮ್ ನೀ ನಿಧಾನ ಬಾಲ್ ಸರಿದಿಲ್ಲ ನಿಧಾನ ಹಾಕಿರೋದು. ಒಂದೇ ಮಾಡ್ತೀನಿ
ತನಿಷಗಂತೂ ಓಲ್ ಪುಂಡಲ್ ಒಂಜೊಂಜಿ ಸೈಕಲ್ ತಿಕ್ಕುಂಡು ಇತ್ತೆ ನಮ್ಮ ಎಗ್ದಿನ ಒಳ್ಳೆ ಸೈಕಲ್ ಉಂಡು ಬೊಕ ಅಲ್ಪ ರೋಡುಡು ಗಾಡಿ ಅಂಚಿ ಇಂಚಿ ಪೋಪುನೆ ಇಜ್ಜಿ ಸೊ ಇಟ್ಸ್ ಜಸ್ಟ್ ಎಂಜಾಯಿಂಗ್ ಇಸ್ ಸೈಕ್ಲಿಂಗ್ ಟೈಮ್ ಇತ್ತೆ ಎಂಕುಲು ಕತ್ತಲೆ ಅನಗ ಬೈದಿನಿ ಸ್ಟಾರ್ ಬಿರಿಯಾನಿಗ್ ಈ ಹೋಟೆಲ್ದ ಎದುರು ಒಂದೊಂಜಿ ವಿಚಿತ್ರ ತೋಜುನ ಅಂಚನೆ ಕ್ಯಾಪ್ಚರ್ ಮಲ್ತೆ ದಾದಾ ಪಂಡ ಒಂಜಿ ಬ್ರಿಡ್ಜ್ ಐತ ಮಿತ್ ಒಂಜಿ ಮೆಟ್ರೋ ಟ್ರ್ಯಾಕ್ ಸದ್ಯಗ್ ರಡ್ ಉಂಡು ನಾನು ಫ್ಯೂಚರ್ ಏಪಾಂಡಲ ನನೊಂಜಿ ದಾದಾಂಡಲ ಬತ್ತನ ಐತ ಮಿತ್ತಲ ಕಟ್ಟುವೆರಾ ಅಂದ್ ದಾದನ ಗೊತ್ತು ಜಿಂಕ್ ಸ್ಟಾರ್ ಬಿರಿಯಾನಿದ ಕಾಲ್ ಸೂಪು ಈಸ್ ಮೈ ಫೇವ್ರೇಟ್ ಅನ್ಪನೋಲಿ ಒಂಜಿ ಅಥೆಂಟಿಕ್ ಟೇಸ್ಟ್ ಆ ಟೇಸ್ಟ್ದ ಬಗ್ಗೆ ಆ್ಯಂಡ್ ಆ್ಯಕ್ಚುಲಿ ಏತು ಪಂಡಲ ಯಾವ್ಜಿ ಐ ಜಸ್ಟ್ ಲವ್ಡ್ ಇತ್ತೆ ಎಂಕುಲು ಕುಡ್ಲದ ಒಂಜಿ ಬೇತೆನೇ ಫುಡ್ಡು ಒಂಜಿ ಬೇತೆನೇ ಟೇಸ್ಟ್ ಅಂಚಿ ಪೋಂಡ ಒಂಜಿ ಬೇತೆನೇ ಟೇಸ್ಟ್ ಸೊ ಅಂಚಿ ಪೋನಾಗ ನಮಕ್ ಅಂಚಿದ ಒಂಜಿ ಫುಡ್ನು ಕರೆಕ್ಟ್ ಅದು ಉಪ್ಪುನಂಚಿನ ಫುಡ್ಡನ್ನು ಟೇಸ್ಟ್ ಮಲ್ಪೊಡು ಅನ್ಪಂಡ ಸ್ಟಾರ್ ಬಿರಿಯಾನಿ ಇಸ್ ದ ಬೆಸ್ಟ್ ಆಪ್ಷನ್ ಬೊಕ ಸ್ಟಾರ್ ಬಿರಿಯಾನಿ ದುಬೈಡ್ಲ ಉಂಡು ಗೊತ್ತುಂಡೆ ಏ ಮಾತ ಸ್ಟಾರ್ ಬಿರಿಯಾನಿದ ಬಿರಿಯಾನಿ ಕಾಲ್ ಸೂಪು ಬೇತೆ ಬೇತೆ ಚಿಕನ್ ಐಟಮ್ಸ್ನು ತಿಂತಾರಂತ ಕಮೆಂಟ್ ಮಲ್ತು ಪನ್ಲೆ ಇತ್ತೆ ಎಂಕುಲ್ ನ್ಯಾಚುರಲ್ಸ್ ಬೈದ ಊರುಡ್ಲ ನ್ಯಾಚುರಲ್ಸ್ ಉಂಡು ಬಟ್ ಊರು ತಿನ್ಪುನೆಕ್ಲ ಬ್ಯಾಂಗ್ಳೂರ್ ತಿನ್ಪುನೆಕ್ಲ ಒಂಚೂರು ಡಿಫ್ರೆನ್ಸ್ ದಾದ ಪಂಡ ಅವಲ ಯಾನಿ ಸಲ ವಿಂಟರ್ ಸೀಸನ್ಗೆ ಬೈದಿನಿ ಈ ಚಳಿಕ್ ಐಸ್ ಕ್ರೀಮ್ ತಿನ್ನರೆ ಒಂಜಿ ಬೇತನೆ ಒಂಜಿ ದಾದ ಬಂದ್ಪೇರಿ ಬೇತನೆ ಒಂಜಿ ಡಿಫ್ರೆಂಟ್ ಆಯ್ನ ಎಕ್ಸ್ಪೀರಿಯನ್ಸ್ ಸೊ ಎಂಕುಲ್ ಬಿರಿಯಾನಿ ಪೂರ ತಿಂಡೈತೆ ದಾದಾಣಲ ಸ್ವೀಟ್ ತಿನ್ಕ ಕೋಲ್ಡ್ ಆಯ್ನ ತಿನ್ಕ ಅಂತ ಆಸೆ ಆಂಡ ಐಗೋಸ್ಕರ ಎಂಕುಲ್ ಬೈದಿನಿ ನ್ಯಾಚುರಲ್ಸ್ ಐಸ್ ಕ್ರೀಮ್ ಪಾರ್ಲರ್ ಯಾನಂತೂ ಏಪ ಬನ್ನಾಗಲ ಟೆಂಡರ್ ಕೊಕೊನೆಟೆ ಬೇತೆ ಹೂ ಫ್ಲೇವರ್ಲ ಟ್ರೈ ಮಲ್ಪರೆ ಇಜ್ಜಿ ಐತ ಟೇಸ್ಟ್ನ ಮೀರಿಸಾವನಂಚಿನ ಟೇಸ್ಟ್ ಏಪಾಂಡಲ ಟ್ರೈ ಮಲ್ಪೆ ಬಟ್ ಇದು ಸದ್ಯಗೇನಿಲ್ಲ ಸೇಮ್ ಥಿಂಗ್ ಇಡೀ ಪಕ್ಕಲೆ ತುಕ ಓ ಸೋ ಕ್ಯೂಟ್ ಬುಡು ತಾಗುದುಂಡಾ ಬುಡು ಅವು ಪೋಡಿಯುಡು ಬುಡು ಒಂದು ಲಾಸ್ಟ್ ಡೇ ಇನ್ ಬ್ಯಾಂಗ್ಳೂರ್ ಮಂಡೇ ಕಾಂಡೆ ಆಕ್ಚುಲಿ ಎಂಕುಲ್ ದೂರನ ನಡತೊಂದು ಪೋನಾಗ ಒಂಜಿ ಟೆಂಪಲ್ ತಿಕ್ಕಂಡು ಅಲ್ಪ ಪ್ರಸಾದ ಪಟ್ಟೊಂದಿತ್ತೇರೆ ಅವೆ ಎಂಕಲೆಲ್ಲ ಎತ್ತೇರೆ ಎಂಕಲೆಗ್ಲ ಪ್ರಸಾದ ಕೊರಿಯರು ಚಿತ್ರಾನ ಮಸ್ತ್ ಶೋಕ್ ಇತ್ತಂಡು ತಿಂಡ ಇತ್ತೆ ಫೈನಲಿ ಎಂಕುಲ್ ಬ್ಯಾಂಗ್ಳೂರ್ ಬುಡ್ದು ಕುಡ್ಲಾಗ ಪಿರ ಬರೋದಿಲ್ಲ ಆನ್ ದ ವೇ ಎಂಕಲ್ನ ಲಂಚ್ ಆದಿತ್ತಜಿ ಪಂಡ 12:30 ಆನಾಗ ಬ್ಯಾಂಗ್ಳೂರ್ ಬುಡ್ನಿ ಆತೆ ಲಂಚ್ ಆರೈತಿನ ಐಗೋಸ್ಕರ ಎಂಕುಲ್ ಬತ್ತೀನಿ ಕಿಚ್ಚನ ಹಳ್ಳಿ ಮನೆಗೆ ಬಟ್ ಅನ್ಫಾರ್ಚುನೇಟ್ಲಿ ಮುಲ್ ವೆಜ್ ಕಾಲಿಪ್ಪುನು ನಾನ್ ವೆಜ್ ಇತ್ತಜಿ ಸೊ ಅಂಚಾದು ಮುಲ್ ವನಸ್ ಮಲ್ತಜ ವನಸಿಗೆ ಬೇತೆ ಕಡೆ ಪೋಯ ಅಯ್ಯೋ ದೇವಾ we are going back to Kudla. On the way Tanish and his dada they are doing this work then maltondul ಎರಡು ಜನಲ ತೂಲಗೆ ಚುಚ್ಚುಂಡೆ ಬಾಲೆವು ಓಯ್ ಮುಳ್ಳುಂಡ ಅಯ್ಯೋ ಇಡೀ ಪ್ಯಾಂಟ್ಗೆ ಅಂಟಿದ್ದುಂಡ ఆయన ವಾವ್ ಅಲ್ಲ ಅಪಿರ ಅಂಚಿದ ಸೈಡ್ ಪೋಯಿನಿ ಏ ತುಕ್ಕ ಮತ್ತೆ ಇಂಚ ಅಂತಲೇ ಪೂರ ರಾವ್ ಓಕೆ ಕನ್ನಲೆ ಕಾರ್ದಲೆ ವಿಡಿಯೋ ಮಸ್ತ್ ಮಲ್ಲಾಪುಣನ್ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಆ್ಯಕ್ಚುಲಿ ನನ್ನೊಂದು ಚೂರು ಉಪ್ಪು ನಿಕುಲ್ ನೋಟು ಶೇರ್ ಮಲ್ಪರೆ ಬಟ್ ಅವೇ ನಾನು ನೆಕ್ಸ್ಟ್ ವ್ಲಾಗ್ ಶೇರ್ ಮಲ್ಪೆ ನಿಕುಲ್ ಮಾತೆಲ್ಲ ಹೆಂಗೋಸ್ಕರ ಮೋಕೆಡ್ ಕಾತೊಂದುಪ್ಪರು ನೆಕ್ಸ್ಟ್ ವ್ಲಾಗ್ ಕಾತೊಂದುಪ್ಪರು ಅಂದೆನ್ವೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಪಿರದಿಕ್ಕು ಆಯ್ನಾತು ಬೇಗ ಒಕ್ಕೊಂಜಿ ಫಸದಾಯ್ನ ವಿಡಿಯೋ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್